ಶಿವಾಯ ನಮಃ. ಓಂ ತ್ರಿಪುರಾಂತಕಾಯ ನಮಃ. ಓಂ ಶಿವಾಯ ನಮಃ. ಶಾಂಕಾಯ ನಮಃ. ಓಂ ಶಿವಾಯ ನಮಃ. ವೃಷಭಾರೂಢಾಯ ನಮಃ. ಓಂ ಶಿವಾಯ ನಮಃ. ಸ್ಮೋದ್ಧೂಳಿತ ವಿಗ್ರಹಾಯ ನಮಃ. ಓಂ ಶಿವಾಯ ನಮಃ. ಸಾಮಪ್ರಿಯಾಯ ನಮಃ. ಓಂ ಶಿವಾಯ ನಮಃ. ಸ್ವರಮಯಾಯ ನಮಃ. ಓಂ ಶಿವಾಯ ನಮಃ. ತ್ರಿಮೂರ್ತಯೇ ನಮಃ. ಓಂ ಶಿವಾಯ ನಮಃ. ಓಂ ಅಜನೀಶ್ವರಾಯ ನಮಃ. ಓಂ ಶಿವಾಯ ನಮಃ. ಸರ್ವಜ್ಞಾಯ ನಮಃ. ಓಂ ಶಿವಾಯ ನಮಃ. ಪರಮಾತ್ಮನೇ ನಮಃ. ಓಂ ಶಿವಾಯ ನಮಃ. ಸೋಮಸೂರ್ಯಾಗ್ನಿಲೋಚನಾಯ ನಮಃ. ಓಂ ಶಿವಾಯ ನಮಃ. ಹವಿಷೇ ನಮಃ. ಓಂ ಶಿವಾಯ ನಮಃ. ಓಂ ಯಜ್ಞಪತಯೇ ನಮಃ. ಓಂ ಶಿವಾಯ ನಮಃ. ಓಂ ಸೋಮಾಯ ನಮಃ. ಓಂ ಶಿವಾಯ ನಮಃ. ಓಂ ಪಂಚವಕ್ತ್ರಾಯ ನಮಃ. ಓಂ ಶಿವಾಯ ನಮಃ. ಓಂ ಸದಾಶಿವಾಯ ನಮಃ. ಓಂ ಶಿವಾಯ ನಮಃ. ಓಂ ವಿಶ್ವೇಶ್ವರಾಯ ನಮಃ. ಓಂ ಶಿವಾಯ ನಮಃ. ಓಂ ವೀರಭದ್ರಾಯ ನಮಃ. ಓಂ ಶಿವಾಯ